ಭಕ್ತಿ ಭಾವವನ್ನ ಹೆಚ್ಚಿಸಿದ ದೈವಗಳ ನರ್ತನ. ನೇಮೋತ್ಸವದಲ್ಲಿ ಧರ್ಮ ನುಡಿ, ಅಭಯದ ದಾರಿ, ಕಾಣಿಕದ ಅಬ್ಬರ. ಇದೇ ಹೊತ್ತಿನ ವಿಶೇಷ ದೈವಗಳ ನೇಮೋತ್ಸವ. ನಾನು ನಿಧಿ ಆಚಾರ್ಯ. ಅಧರ್ಮವನ್ನ ನಾಶ ಮಾಡಿ ಸತ್ಯ ಧರ್ಮಗಳನ್ನು ಎತ್ತಿ ಹಿಡಿಯಲೆಂದೇ ತುಳುನಾಡಿನಲ್ಲಿ ದೈವಗಳು ನೆಲೆ ನಿಂತಿರೋದು. ಹೀಗಾಗಿಯೇ ಇಂದಿಗೂ ದೈವಗಳ ನೇಮೋತ್ಸವ ತುಳುನಾಡಿನ ಪುಣ್ಯ ಮಣ್ಣಿನಲ್ಲಿ ನಡೀತಿದೆ. ಇರ್ದೆ ಬೆಟ್ಟಂಪಾಡಿಯಲ್ಲಿ ನಡೆದ ದೈವಗಳ ನೇಮೋತ್ಸವವನ್ನ ನೋಡೋಣ ಬನ್ನಿ. ಭೀಮದೇವರಾಯನ ಮಾಲಿಂಗೇಶ್ವರನ, ಗ್ರಾಮದೇವರಾಯನ ಮಾಲಿಂಗೇಶ್ವರನ, ವಿಷ್ಣುಮೂರ್ತಿನ ಮನಸಾರ ಅವೇ ಪ್ರಕಾರ ಈ ಜಾಗಡಿತ್ತಿನ ನಲ್ಕುರಿ ಪ್ರಕಾರ ನಡಪಂಚಿನ ಈ ಸೇವೆಗೆ ಮಾಂತೆರ್ಲ ಬತ್ತು ಕೈ ಸೇರ್ತುಳ್ಳರು. ಮಾಂತೆರ್ಲ ಇಲ್ಲ ಸುಖ ಶಾಂತಿ ನೆಮ್ಮದಿ ಅಂತ ನೆಲೆಸೋಡು ಪಂಡತು ಮಾಂತೆರ್ಲ ಸೇರಿದು ಈ ನೆಲೆಟು ಮಾಡ್ಕೊಂಡು ಪ್ರಾರ್ಥನೆ.
ಸ್ವಾಮಿ ದೈವರಾಜ ಕಲ್ಕೊಡ ಚಿತ್ತ ತಿಳಿಪಾವಂತು ಬಳಿ ಸರ್ವ ವಿಘ್ನನು ಕಲಿಪಿನ ವಿಘ್ನನಾಶಕ ಮಧೂರು ಮಹಾಗಣಪತಿ ದೇವರಿನ ಅರೆಗಳಿಗೆ ಪಂಚವರ್ಣದ ಮಣ್ಣು ಸುಗಿತೊಂತು ನಮ್ಮ ಸೀಮೆನೆ ರಾಜ್ಯಭಾರ ಮಾತೊಂದು ಹೊತ್ತನಂಚಿನ ಪುತ್ತೂರ್ದ ಬುತ್ತು ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಾನಗ ತಲೆ ತಗ್ಗಾವಂತು ಗ್ರಾಮಾಧಿಕಾರಿ ಮೇರೆ ಹೊತ್ತನಂಚಿನ ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಾನಗ ತಲೆ ತಗ್ಗಾತು ಒರಿ ವಿಷ್ಣುಮೂರ್ತಿ ದೇವರನ ಚಿತ್ತ ಬತ್ತೊಂದು ರಾಜ್ಯನ್ ದೈವದ ಕಡಸಾಲದ ನಿರೂಪಕ ತಲೆ ತಗ್ಗಾತು ಪಂಚವರ್ಣದ ಮೂಜುಮಟ್ಟು ಜೀವೆತ್ತಿಂಚಿನ ಮನ್ನಡು ಅಧಿಕಾರಿ ಮೇರೆ ಹೊತ್ತನಂಚಿನ ಅಷ್ಟಕುಲ ನಾಗದೇವರನ ಚಿತ್ತ ಬತ್ತೊಂದು ಸೂತ್ರಾಧಿಕಾರಿ ಮೇರೆ ಹೊತ್ತನಂಚಿನ ಮಂದಾರಗಿರಿ ವೆಂಕಟರಮಣ ದೇವರ ಚಿತ್ತ ಬತ್ತೊಂದು ಅಪ್ಪೆ ಮಹಾಮಾಯಿನ ಪಾದ ಬತ್ತೊಂದು ಇರುವೆರೆ ಧರ್ಮರು ಸುಳ್ಳಾಗಲ ಸುರ್ಯೋದ ಬಾಮಗ ತಲೆತಗ್ಗ ಅಂತು ಈ ಮನ್ನಡಿತರಂಚಿನ ಸರ್ವಶಕ್ತಿಲ ಚಿತ್ತ ಬತ್ತೊಂದು ಈ ನಮ್ಮೊಂದು ಬತ್ತನಂಚಿನ ಕುಲ ಕುಟುಂಬದ ಕೈತತ್ತು ಪೋಯಿನಂಚಿನ ಪೂರ್ವ ಗುರು ಹಿರಿಯಾಗ ಮನಸ್ಸು ಚಿತ್ತಲು ಪಾತು ಪಂಚವರ್ಣದ ಮನ್ನಡು ಅಪ್ಪೆ ಕಲ್ಲುಟಿಗ್ಲ ದೈವರಾಜ ಕಲ್ಕುಡಗ್ಲ ಕುಟುಂಬಸ್ಥರ ಪರವಾತ ತಲೆತಗ್ಗಾತ ಮನ್ಪಿಂಜಿನ ಭಕ್ತಿದ ಪ್ರಾರ್ಥನೆ ಸ್ವಾಮಿ ಸತ್ಯುಲೆ ವರ್ಷಾದಿ ಬಂಡು ಕಾಲಾಧಿಪತ್ತು ವರ್ಷಾದಿ ಬಂಡಗ ವರ್ಷವಾದಿ ವಿಲಯ ಕಾಲಾದಿ ಮೆಚ್ಚಿ ವರ್ಷಕಾಲ ಭದ್ರಾಡು ತಿಂಗಳು ನಿಗ್ಲ ಸನ್ನಿಧಾನಗ ಆವರ್ತಕ್ಕಂದ್ರೆ ಆಗಾಭೋಗ ಪಂಚಪರ್ವ ಸಂದೈಕೆ ಮಂತಂದು ಬತ್ತನಲ್ಲ ನದನಿತಾದಿನಟು ನಿಗಣಿ ಯಥಾನುಶಕ್ತಿ ಪ್ರಕಾರವಾತು ಉಂಡು ಮಾಡ್ಪಡು ದೈವದ ಬಲ್ಲುನು ಸಂಸಾರ ತೋಡು ಸಂಸಾರದ ಬಲ್ಲುನು ದೈವ ತೋಡು ಪಡುವ ಮಾಮಲ್ಲ ಉದ್ದೇಶದಿ ಬಂತು ದೀನಿ ಕೋಡೆದ ಸೂರ್ಯ ಅಸ್ತಮಾನಾರ್ದು ಈ ಮಣ್ಣು ದೇವರಿಗೆ ಆಪಣಿಂಚಿನ ದೇವತಾ ಕಾರ್ಯಲ್ಲ ದೈವಗಳಿಗೆ ಆಪಿಂಚಿನ ದೈವಿಕಾ ಕಾರ್ಯಲ್ಲ ಯಥಾನುಶಕ್ತಿ ಪ್ರಕಾರವಾತ ನಡಪ ಅಂದ್ ಬತ್ತಲೆ ಕಾಂಡು ಇಂಥ ಸೂರ್ಯಾಸ್ತಮಾನೋಡು ನಿಗ್ಲ ಬಾಲ್ಬಂಡಾರ ರಾಜ್ಯಾಂಗನ ಜಪಡಾದು ಈ ಮಣ್ಣಿಡ ಆಪಣಿಂಚಿನ ಆಯ್ಗಾಭೋಗ ಪಂಚಪರ್ವ ಮನುಷ್ಯ ಮಾತ್ರ ಪಂಪ ತೀರ್ಮಾನೋಡು ಹೆಚ್ಚು ಕಡಿಮೆ ಏರ ಮೇರ ತಪ್ಪು ತಾಂಗು ಬತ್ತಿತ್ತಲ್ಲ ಅನುಮಾತನಿಗ್ಲ ಮಾಯದ ಪಟ್ಟದಿರ್ದು ಕೊರ್ನಂಚಿನ ಸೇವೆ ಕಿಂಚಿತ್ತಲ್ಲ ಪರ್ವತನ್ ಸ್ವೀಕಾರ ಮಂದದ ಬಳಿ ಸ್ವಾಮಿಯಪ್ಪೆ ಕಲ್ಲುಟಿ ಸ್ವಾಮಿ ದೈವರಾಜ ಕಲ್ಕುಡ ಕೆಲ್ಲ ಬುತ್ತಿಗೆ ಮಾರ್ನಾಡು ದೇಶ ಪಂಪಿಚ್ಚಿತ್ತಿನ ಪುಣ್ಯದ ಮಣ್ಣುಡು ಅಪ್ಪೆ ಅಚ್ಚಮ್ಮ ಇರ್ವೇದಿನ ಪುಣ್ಯದ ಗರ್ಭಡು ಪಂಚವರ್ಣದ ಮಣ್ಣಿಗೆ ಜನ್ಮತೆಲ್ಲ ಒಂದು ಹತ್ತರಂಚಿನ ಪೊರ್ತುಗಳಿಗೆ ನಾನ ಅಮ್ಮೆ ಬೇಲೆಗೆ ಪೋಯಿನಂಚಿನ ಅಮ್ಮೇರೆ ನಾಟಕ ಪೋಯಿನಿಂಚಿನ ಹನ್ನೆರಡು ನಾಟಕ ಪೋಪರಂಚಿನ ಪೊರ್ತುಗಳಿಗೆ ಕಾರ್ಲದ ಭೈರವರ್ಸನ ಅರಮನೆಡು ಕೈಕಲೆಯನ್ನ ಕಾರ್ಕಲೆಯನ್ನ ಅಣ್ಣಂತೂ ಒಂದು ಹತ್ತರಂಚಿನ ಪೊರ್ತುಗಳಿಡು ಅಣ್ಣನ ಕೈ ಬತ್ತದು ವೇಣೂರು ಭೈರವ ತೋಡಾಯಿನಂಚಿನ ಕಯಕ್ ಮೂಜಿ ಕೂರಿ ಕುತ್ತದು ಮೂಜಿ ಕಲ್ಲಬಾರದು ಕಯಟಲಾಗಿದ್ದು ಮಾಟನೆಗಿದ್ದು ಹತ್ತರಂಚಿನ ಸತ್ಯ ಮಹಾತ್ಮದ ಕಲೆ ತಿರುಪತಿ ತಿಮ್ಮಪ್ಪ ದೇವರ ಭೇಟಿ ಆತು ಅಪ್ಪೆ ಪದ್ಮಾವತಿನ ಪಾದ ಬತ್ತಂತು ನಾಗಲೋಕ ಪೋತು ನಾಗಚಡಿ ಧಾರಣ ಮಂತಂತು ಅಪ್ಪೆ ಮಹಾಮಾಯಿನ ಪಂಚದೀವಿ ಇಟ್ಟಿಗೆ ಹಿಡಿದು ಒಂಜತಿ ಇಟ್ಟಿಗೆ ಧಾರಣ ಮಂದೊಂದು ಕಾರ್ಲಪುತ್ತ ಬೇಟೆಯನ್ನು ಸುಡುಸುಕಾರಿ ಮಂದೊಂದು ಹತ್ತರಂಚಿನ ಸತ್ಯ ಮಹಾತ್ಮದ ಕಲೆ ಭೂತಲೇನೆ ಬತ್ತೆರ ಬತ್ತಿಂಚಿನ ವೈಲರ ಮಟ್ಟಿಲ್ಡು ಮಾಣಿಕ್ಯವಾದ ಬೆಳಗೊಂದು ಹತ್ತರಂಚಿನ ಸತ್ಯ ಮಹಾತ್ಮದ ಕಲೆ ಮೂಡಾಯಿ ಕಡಪು ಪಡ್ಡಾಯಿ ಕಡಪು ಸೆನಕಾಯಿ ಕಡಪು ಬಡಕಾಯಿ ಕಡಪು ನಾಲ್ ಕಡಪುದ ಪಾರಿ ಪತ್ತೊಳ್ಳಿ ನೀಟು ಸಹಸ್ರಲಿಂಗೇಶ್ವರ ದೇವರು ಬುಟ್ಟುಡು ಕೇರ್ಪಾಡೇಶ್ವರ ದೇವರು ಗುಂಡೋಡು ಬಾಕಾಲಪೇನೆ ಚಿತ್ತಪತ್ತೊಳ್ಳಿ ಕಡಪು ಕಲ್ಲೇಗ ಕಡಂಬು ಪಣೋಳಿ ಬೈಲು ಮೂಲಸ್ಥಾನದ ಚಿತ್ತಪತ್ತೊಳ್ಳಿ ಅವಂಜಿ ರಾಜ್ಯ ಬಿಡ್ತು ದುಂಬತ್ತ ರಾಜ್ಯ ಬಣ್ಣಗ ಮುಗೇರ ಸಾರ ಸೀಮೆ ಪುತ್ತೂರು ಎಲ್ಲಾಡದಲ್ಲಿ ಮಣಿಪಾಂತ ಬಾರನ ಮಾಲಿಂಗೇಶ್ವರಿ ಮಣಿತ ಬಾರನ ಎಲ್ಲಾಡದ ಇದ್ದ ಚಿತ್ತಪತ್ತೊಳ್ಳಿ ಆ ರಾಜ್ಯ ಬಿಡ್ಲೆ ಈ ರಾಜ್ಯ ಬಣ್ಣಗ ಗ್ರಾಮಡು ಗ್ರಾಮದೇವರ ಚಿತ್ತಬತ್ತೊಳ್ಳಿ ರಾಜ್ಯಡು ರಾಜಂದ ಇದ್ದ ಚಿತ್ತಬತ್ತೊಳ್ಳಿ ಈ ಮಣ್ಣಿಡಿತನಂಚಿನ ಸರ್ವಶಕ್ತಿಲಿ ಚಿತ್ತಬತ್ತೊಳ್ಳಿ ಸ್ವಾಮಿಯಪ್ಪ ಕಲ್ಲುಡಿ ಸ್ವಾಮಿ ಕಲ್ಕುಡ ಪಂಚವರ್ಣದ ಮಣ್ಣಿಡು ಏಣ್ ಪಣಪುಣ ಪಾಲು ಪಾರಿಯತ್ತು ನೂಲು ಪಾಲು ಬ್ರಹ್ಮತ್ವದ ಪಾರಿಕೆ ಬಿಗೋರ್ಲಿ ನಾಲ್ಗುತ್ತು ಸಂಸಾರದ ಪಾರಿಕೆ ಬಿಗೋರ್ಲಿ ನಾಲಿಲ್ಲ ಮಧ್ಯಸ್ಥರ ಪ್ರಾರ್ಥನೆಗೆ ಬಿಗೋರ್ಲಿ ಅವು ತಪ್ಪನಾಗ ಆರಾಧನೆ ಕರ್ತಂದು ವರ್ತನಂಚಿನ ಕುಲ ಕುಟುಂಬ ಸರ್ವೆಲ್ಲ ಪತ್ತೆಸಲು ಪೂವರಿತ ಪ್ರಾರ್ಥನೆ ಮಂದೊಂದು ಅಗ್ಲ ಪ್ರಾರ್ಥನೆಗೆ ಬಿಗೋರ್ಲಿ ಆಕಾಶ ಮಾರ್ಗ ಗಗನ ಸಂಚಾರವಾದಿತ್ತನಂಚಿನ ಸತ್ಯ ಮಹಾತ್ಮದ ಕಲೆ ಆಕಾಶ ಬಿಡ್ಲಿ ಭೂಮಂಡಲ ಬಿಡ್ಲಿ ನಿಗ್ಲ ಸ್ಥಾನ ಅರಮನೆ ಇಡಾಲಿ ನಿಗ್ಲ ಸ್ಥಾನ ಅರಮನೆ ಬಿಡ್ಲಿ ನಿಗ್ಲ ಬಾಲ್ಬಂಡಾರ ಅವಳಿ ನಿಗ್ಲ ಬಾಲ್ಬಂಡಾರ ಬಿಡ್ಲಿ ಮೂಡಾಯಿ ಪಡ್ಡಾಯಿ ಪಾಳ್ಪಾಯಿ ಕೊಟ್ನಾಟಾಲಿ ಮೂಡಾಯಿ ಪಡ್ಡಾಯಿ ಪಾಳ್ಪಾಯಿ ಕೊಟ್ನಾಡು ಬಿಡ್ಲಿ పొత్తాయినందల ఏరాయి గతికి ఇడాలి పొత్తాయినందల ఏరాయి గతికి బిడ్లి కట్టి కొక్కెళ్ళాలి కట్టి కొక్కేలు బిడ్లి ఏరాయి బలిట్టాలి ఏరాయి బలి బిడ్లి ఎంకల్లెక్కండి అప్పే బేది మాన కొర్పాయించి మూచి తక్కన ఆಯ್ಸೆದೆನ್ನೆ ಪಾಡ್ಪಾಯಿ ಬಡಿಯರಿ ಲೆಪ್ಪಾಯಿ ಬೀರ ಕಟ್ಟಾಯಿ ನೇಮ ಸತ್ತು ಗುತ್ತು ಸೀಮೆ ಮಾಗನೆ ಪತ್ತರ ಸಂಸಾರ ಪತ್ತೆ ಸಲ ಬರುದು ಅಪ್ಪೆ ಅಂದ್ರೆ
చూస్తున్నాం.
ಇರ್ದದ ಕಡಪುದ ಮಣ್ಣುಡು ಕಾಲಾದ ಕಟ್ಲೆ ವರ್ಷಾದ ಮೆಚ್ಚಿ ಈ ಪಾಪದ ಸಂಸಾರ ಯಥಾಶಕ್ತಿ ಕರ್ಮಂಚಿನ ಸೇವೆ ಮನುಷ್ಯನಾದ ವ್ಯಕ್ತಿಗಳ ಮೇರೆತ್ತಿನ ಮಾವನಿಗೊಂದು ಅರೆಗಳಿಗೆಡು ಚಿತ್ತಲಿ ಅಂತು ನಂಬಿ ಸಂಸಾರ ಈ ಮನ್ನಿಟ್ಟು ಎಂಕ್ಲೆನಿ ಸರ್ವಸ್ಥಳ ಎಂಕ್ಲೆನ ಕೈ ಪತ್ತಿನಾಗ ನಿಕ್ಕು ಸರ್ವ ನೇಮ ಓಮ ಎಂಕ್ಲ ಮಾಲ್ಪವಂತುಲ್ಲ ಅಗ್ಲಿ ಭತ್ತ ಜೇಲಂದು ಪನ್ಪುಡ
అధికాడే మేరేందు వత్తనంచిన సర్వశక్తుల చిత్త పద్దొందు ವರ್ಷಾಧಿಪೋತು ಕಾಲಾದಿಬಣ್ಣ ಕಾಲಾಧಿಪೋತು ವರ್ಷಾದಿಬಣ್ಣಗ ವರ್ಷವಾದಿ ವಿಲಯ ಕಾಲಾದಿ ಮೆಚ್ಚಿ ಇದ್ದ ಪವಿತ್ರವಾದ ಮಣ್ಣುಡು ಸರ್ವಶಕ್ತಿಲೆಗ ಕಾಲಾದಿದ ಪಂಚಪರ್ವಂತ ಎತ್ತುವತ್ತನಂಚಿನ ಪೊತ್ತು ಕಲಿಗಿಡು ದೇವರಿಗಾಪನಂಚಿನ ದೇವತಾ ಕಾರ್ಯ ನೂಲು ಪಾಲು ಬ್ರಹ್ಮತ್ವ ಲೆಪಡಾದು ಚಲಶುದ್ಧಿ ಸಾನ್ನಿಧ್ಯ ಶುದ್ಧಿ ಮಣಪಾದು ರಡ್ಡು ಕಾಯಿ ಗಣಹೋಮ ಮಣಪಾದು ಐನ ಬಡತಲಡು ನಾಗಗ್ ತನು ತಂಬಿಲ ಸಂದೈಕೆ ಮಣಪಂತು ಕುಟುಂಬಗು ಅಧಿಕಾಡು ಮೇರೊಂದು ಹತ್ತನಂಚಿನ ಮಂದಾರಗಿರಿ ವೆಂಕಟರಮಣ ದೇವರಿಗೆ ಸಂದೈಕೆ ಅಮ್ಮನ ಪನಾವದ ಗಂಟು ನೇರಾತ್ ಐನ ಬಡತಲೊಟ್ಟು ಧರ್ಮರಸುಲಾಗ್ಲ ಸಿರಿಮುಡಿದ ಬುಲ್ಪುಣದು ಆರೆಗಾಪನಂಚಿನ ಕಾಲದ ಪಂಚಪರ್ವನ ಸಂದೈಕೆ ಮಂದದ ಸಾಯದ ಗಂಧ ಪತ್ತಲೆ ಕಾಣ್ ಸೂರ್ಯ ಅಸ್ತಮಾನದ ಹೊರತು ನಾಲ್ ಬಾರಕ್ಕೆ ಸತ್ಯ ಜಾವತೆಲ ವರಾಹಮೂರ್ತಿ ದೈವ ಪಂಜರಿಲ್ಲ ಈ ಮಣ್ಣು ಟುಂಡು ಬಂದದ್ದು ಅಗಲಿಗೆ ಸಂದೈಕೆ ಆಪನಂಚಿನ ಕಾಲದ ಪಂಚಪರ್ವನ ಸಂದೈಕೆ ಮಂದದ ಪತ್ತಲೆ ಕಾಣ್ ಐನ ಬಡತಲೊಟ್ಟು ತಗೆ ತಂಗಡಿ ಅಪ್ಪೆ ಕಲ್ಲುಟ್ಟಿಲ್ಲ ದೈವ ಕಲ್ಕೊಡಲಿ ಈ ಮಣ್ಣುಟ್ಟು ಉಂಡು ಮಂತೊಂದು ಅಲ್ಪನಂಚಿನ ಪೊರ್ತುಗಳಿಗೆ ಸ್ವಾಮಿ ಸತ್ಯಲೆ ಮನುಷ್ಯ ಮಾತ್ರ ತೀರ್ಮಾನ ಹೆಚ್ಚು ಕಡಿಮೆ ಎರಮೇರೆತ್ತಿನ ಮಾತು ಬುಡುವತ್ತೊನ್ನೆ ಮೂಡಾಯಿ ಕಡಪು ಪಡ್ಡೆ ಕಡಪು ಸೆನಕಾಯಿ ಕಡಪು ಬಡೆಕಾಯಿ ಕಡಪು ನಾಲ್ ಕಡಪದ ಪಾರಿ ಬತ್ತೊನ್ನೆ ನಾಲ್ ಸ್ಥಾನದ ಪಾರಿ ಬತ್ತೊನ್ನೆ ಆ ರಾಜ್ಯ ಬಿಡ್ತು ಇನ್ನೊಂದು ರಾಜ್ಯ ಬಣ್ಣಗ ಸೀಮೆದೇವರ ಚಿತ್ತಪತ್ತೊನ್ನೆ ಗ್ರಾಮದೇವರ ಹೊಂದಾಣೆ ಮಂತೊನ್ನೆ ರಾಜ್ಯಡು ರಾಜ್ಯನ ದೈವದ ಬಲಾಬಲನ್ನುವತ್ತನೆ ಸ್ವಾಮಿ ಸತ್ಯಳೆ ಪವಿತ್ರವಾದ ಮಣ್ಣು ಯಾನ್ ಪಂಪನ ಪಾರಿಯತ್ತು ನೋಲು ಪಾಲು ಬ್ರಹ್ಮತ್ವದ ಪಾರಿಕೆ ಬಿಗೊರ್ಲಿ ನಾಲ್ಗುತ್ತು ಸಂಸಾರದ ಪ್ರಾರ್ಥನೆಗೆ ಬಿಗೊರ್ಲಿ ನಾಲಿಲ್ಲ ಮಧ್ಯಸ್ಥರ ಪ್ರಾರ್ಥನೆಗೆ ಬಿಗೊರ್ಲಿ ಅವು ತಪ್ಪನಾಗ ಆರಾಧನೆ ಕರ್ತಂದು ಸರ್ವಶಕ್ತಿಯ ಒಂಜು ಕುಟುಂಬ ಪತ್ತಿರು ಸಮಸ್ಯೆ ಇಲ್ಲ ಅಗಲಗಲ ಮನಸ್ಸಿಷ್ಟಾರ್ಥ ಪ್ರಕಾರ ಪ್ರಾರ್ಥನೆ ಬಂತದೆ ಆ ಪ್ರಾರ್ಥನೆಗೆ ಬಿಗೊರ್ಲಿ ಆಕಾಶ ಬಿಡ್ಲಿ ಭೂಮಿ ಡಾಲೆ ಭೂಮಿ ಬಿಡ್ಲಿ ಶತಪಾತಾಲ ಬತ್ತನೆ ಶತಪಾತಾಲ ಬಿಡ್ಲಿ ಇರ್ತದ ಸಾನಾರ ಮನೆ ಡಾವಲೆ ಇದ್ದ ಸಾನಾರ ಮನೆ ಬಿಡ್ಲಿ ನಿಗ್ಲಬಾಲ್ ಬಂಡಾರ ಬಿಡ್ಲಿ ಇಂಕಲೆಕ್ಕನ ಅಪ್ಪ ಬಿತಿ ಮಾಡೋ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಪಾಳ್ಪಾಯಿ ಬಡಿಯರು ಲೆಪ್ಪಾಯಿ ಬೀರ ಕಟ್ಟಾಯಿ ನೇಮ ಸತ್ತು ಗುತ್ತು ಸೀಮೆ ಮಗನ ಪತ್ತಿರು ಸಂಸಾರ 10 ಸಲ ಪೋರಿ ಅಪ್ಪೇಂದಿಲ್ಲ ಎತ್ತಡೆ 14 ಸತ್ಯ ಅಮಾವಾಸ್ಯೆ ಕೆಳಗಡೆ ಹಿರ್ತದ ಮಲಡೆ
ದೈವಗಳಿಗೆ ಎಂಗಳಿಗೆ ಆಪಿಜ ಸೇವೆ ಪನ್ಪಿಜ ನಮ್ಮಲ್ಲೇ ಕಾಣದಾತ ಪುರ್ತಕ ಆಪಿಜ್ರ ಉಲ್ಲಾಖಲೆಗೆ ಆಪಿಜ ಸೇವೆಯನ್ನು ಮಾತ್ರ ಅರ್ಥ ಬತ್ತಲ್ಲ ಕಾಣೆ ಮೈತಂದಗೆ ಆಪಿಜ ಸೇವೆ ಅರ್ಥ ಬತ್ತಲ್ಲ ಕಾಣೆ ಅವನ ಭಾಗ ತಲಗೋ ಬಯ್ಯಗೆ ಹತ್ತು ಬರ್ತಗೋ ಹನ್ನಾರಾಗ ಸ್ಥಿರವತೆಗೆ ಆಪಿ ಸೇವೆ ಮಾತ್ರ ಅರ್ಥ ಬತ್ತಲ್ಲ ಕಾಣೆ ಕತ್ತಾರದ ಬರ್ತಗಪ್ಪ ಕಲ್ಕುಡ ಕಲ್ಲೊಟ್ಟಿಗೆ ಸೇವೆನ ಕೊಡು ಅಪ್ಪನ ಪರ್ಲು ಎಂಕ್ಲು ತೋಡು ಎಂಕ್ಲ ಪರ್ಲು ಮಾಯ ತೋಡು ಪನ್ಪಿಜಿನ ವಿಚಾರಡೋ ಕಟ್ಟಾಡಿಜಿನ ಸಾನರ್ದು ಓರ್ವ ಅರ್ಥ ಎನ್ನಲ ಎನ್ನ ತಕನಡ ಪಾಲು ಬಂಡಾರ ತರಟು ತೆರೆಪುದೆ ಬೆರಿಟು ಬೆರಿಂದ ಬತ್ತಂದು ಅಮೂರ್ತಗಳಿಗೆ ಮೂಡಾಯಿ ಪಡ್ಡಾಯಿ ಪಾಂಡಂಜನ ಕೊಡಿಯಾಡಿಕೊಳ್ಳುವಂತ ಅಮೂರ್ತಗಳಿಗೆ ಕೇಳ್ತಲ್ಲ ಕಾಂಡು ಆ ರಾಜ ಬಿಸಬಕ್ಕ ತರ್ಪದೆ ಪಾಂಡಂಜನ ಪಡಿಯರಿ ಮೈತನಂಜನ ಎಣ್ಣೆ ಮೀನಂಜನ ನೀರು ಲೆಪ್ಪಡ ಎಣ್ಣಿನ ಆಯ ಬೀರ ಅಂಗಾಂಕರ ಪಟ್ಟ ಪಿತ್ತಂಬರ ಮಜಬಲ ಇತ್ತಾದ ದೈವ ಕಲ್ಲುಟ್ಟಿಯನ್ನು ಉಂಡು ಮಂದಿನ ಪುಟ್ಟಗಳಿಗೆ ತಿಪ್ಪನ ಸರಿಕೆ ಅರಜಾತಿ ಪರಜಾತಿ ಗ್ರಾಮಸ್ಥರು ಸಕಲ ಕುಟುಂಬ ಬಾಂಧವರು ಎನ್ನ ನಮ್ಮಿನಂತಿನ ಕುಟುಂಬಸ್ಥರು ಇಂತ ಪುರ್ತಗೋ ಉಂಡಾನಂತಿನ ಪುರ್ತಗಳಿಗೆ ನಿಕ್ಕಲು ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲು ಅಂತ ಈ ಹೆಜ್ಜದ ಮಗಳು ಕೂರುಂಡಾರು ಅರೆ ಪತ್ತದ ಅಂಜಂತರ ಪೂಪತ್ತದ ಪೂಜಂತರಂತಿನ ಪುರ್ತಗಳಿಗೆ ಸೋಮಪ್ಪ ಇರ್ತದ ಮಣ್ಣದ ಕಡಪದ ಕಲ್ಲೊಟ್ಟಿ ಪನ್ಪಿಜಿನ ಉಡಾದ ಭಕ್ತಿ ಮತ್ತೊಂದು ಪತ್ತಂಚಿನ ಬಾಲಾರ ಮಿತ್ತ ಬದ್ದಾಜಿ ಕೆಲ ವಾಸೋಡು ಪನ್ಪಿಜಿನ ಉಡಾದ ಏಕತ್ತದ ಭಕ್ತಿನ ಮಂತೊಂಡಾರೆ ಅಂಚಿನ ಭಕ್ತಿಗೆ ಮಾಯದಪ್ಪ ಕಲ್ಲುಟ್ಟಿನ ದೈವ ಕಲ್ಕೊಡಲ್ಲಿ ಉರಿಯುದ್ದು ಕಟ್ಟಿಂಚಿನ ಮಾರಣ ಮಿತ್ತು ಬದ್ದಾಜಿ ಕೆಲ ವಾಸಗೊಂಡ ಬದ್ದಾಜಿ ಕೆಲ ವಾಸ ಗಗ್ಗಾದಿಚ್ಚಿ ಪದ್ಮಾನೆಚ್ಚಿ ಸಿರಿಮೂರ್ತಿಚ್ಚಿ ಪನ್ಪಿಜಿನ ಮೂಜಿ ಶ್ರೀವಾದಿನಂಗೆ ಸ್ವೀಕಾರ ಮಂತ್ರ ಬತ್ತಿಚ್ಚ ಕಟ್ಟೆ ಅಮೂರ್ತ ಗಲಿಗಡೆ ಕಟ್ಟಿಂಚಿನ ಮಾನವ ಬಿತ್ತು 14 ಕಾಲ ವಾಸನಚಿನ ವೇಳೆಗಳಿಗಿಡ ಮಿತ್ತು ಸ್ವಾಮಿನ ಚಿತ್ತ ತೀರ್ಥಭೂಮಿ ತಹದರ ಸಲತ್ತ ಕಾರಣಕ್ಕ ಸಂಸಾರದ ಭಾಗ್ಯ ಈ ಇರ್ತದ ಮನಡು ಕಲ್ಲುಟ್ಟಿ ಕಲ್ಕೊಡನೆಂಕಲ ಕಟೇಕ್ಷ ಮೇಲೆ ಬರ್ಪಿಜಿನ ಪಡ್ತತ್ತೆ ಉಲ್ಲಾನಿಚಿನ ವೇಳೆಗಳಿಗಿಡ ಅಮೂರ್ತ ಗಲಿಗಿಡ ಸೀಮೆನೆ ಕಾತೊಂದು ಬತ್ತನಿಚಿನ ಪುತ್ತೂರು ಎಲ್ಲಾಡು ಮಲ್ಲಾಡು ಉಲ್ಲಾಲ್ದಿಗ ಮಹಾಲಿಂಗೇಶ್ವರ ದೇವರಿಗೆ ಭೇಟಿ ಹೊರಲಕ್ಕಂದು ಗ್ರಾಮಾಜಾಪುಳಗೆ ಸುಮೂರ್ ದೇವರಿಗೆ ಭೇಟಿ ಕೊರಂಡೆ ಈಶ್ವರ ದೇವರಿಗೆ ಭೇಟಿ ಕೊರಂಡೆ ಉಲ್ಲಾಕಲಿ ಗ್ರಾಮ ದೇವುಲಿಗೆ ಭೇಟಿ ಕೊರಲಕ್ಕಂಡು ಈ ಮನೆಗೆ ಅಧಿಕಾರ ಸಾರಡು ಹುಲ್ಲಂಚಿನ ನಾಗದೇವರಿಗೆ ಭೇಟಿ ಬಂತಂಡೆ ಮಮ್ಮಾಯಿಗೆ ಬೈರಹೋಗಿ ಭೇಟಿ ಬಂತೊಳ್ಳ ಕಂಡು ಅವೇ ಪ್ರಕಾರವಾದ ಮನದೇವರಿಗೆ ಭೇಟಿ ಬಂತೊಂಡೆ ಅಂಚನೆ ಉಲ್ಲಾಕಲಿಗೆ ಮೈಸಂದಾಗ ಅವೇ ಪ್ರಕಾರವಾದ ವರ್ಣಾರಗೂ ಕುಪ್ಪೆಗೆ ಹಾಕಲಿಗೆ ಭೇಟಿ ಬಂತೊಳ್ಳ ಕಂಡು ಪತ್ತರ ಬಾಳು ಭಾಗ ದೈವದ ತಗೆ ತಂಗಡಿ ಕಲ್ಕುಡೆ ಕಲ್ಲುಟ್ಟಿ ಉಂಡಾಣಿಸಿದ ಪುಸ್ತಕಗಳಿಗೆ ಮಿತ್ತು ಸ್ವಾಮಿನ ಚಿತ್ತ ತೀರ್ಥಭೂಮಿ ಅದರ ಸಲತ್ತ ಕಾರಣಕ್ಕೆ ಸಂಸಾರದ ಭಾಗ್ಯ ದೇವುಲೆಂಗಳು ಉಂಡಾಣಿಸಿದ ಪುಸ್ತಕಗಳಿಗೆ ಎಂಕಲು ಉಂಡಾಣಿಸಿದ ವೇಳೆಗಳಿಗೆ ನಿಕ್ಕಲು ಉಂಡು ಬಂತಿತ್ತಿನ ಪುರ್ತಗಳಿಗೆ ವಿಷಗಳಿಗೆ ಬತ್ತಿಪ್ಪೋ ಮುಹೂರ್ತಗಳಿಗೆ ಬತ್ತಿಪ್ಪ ಓ ವಿಷಗಳಿಗೆ ಇತ್ತಿನ ಗರುಡನ ಬಾಯಿಗೆ ಆಹ್ವಾನ ಮಾಂತು ಅಮೃತನಿತ್ತಿನ ಸಂಸಾರವು ಸೋಮಪ್ಪ ಹಿಡ್ತದ ಮನದ ಕಲ್ಲೊಟ್ಟಿ ಮಗ ಕುಳಿದು ಪಟ್ಟ ರಾಜ್ಯದ ಇವ ಅಕಲೆ ಕಾಡಲ್ಲ ನಡತಿ ಪಟ್ಟ ನಿಕ್ ಪನ್ಪೀಚನ ಉಡಾಳ್ದು ಭಕ್ತಿದು ಬತ್ತದ ಸಂಸಾರದ ಕುಳು ಸತ್ಯ ಅಂಚಾದಿ ಪುನಗ ವಿಷಗಳಿಗೆ ಅಮೃತಗಳಿಗೆ ಪನ್ಪೀಚನ ವಿಚಾರ ಅವು ನಿನ್ನ ಮಾಯದ ಚಿತ್ತು ಗರಿಪಿತ್ತ ಎಂಕುಲು ಇನ್ನಿತಾದ ಪುರ್ತಕು ನಿನ್ನ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶ ಪನ್ಪೀಚನ ವಿಚಾರ ಆಡಿದ ಕರುಡು ಆಯನದ ದಿನಮಾನೋಡು ಪ್ರಕಾರವಾದ ಕಾಲಾದೆ ಕಟ್ಟಲೆ ಸೇವೆನು ಕೊರಡು ಪನ್ಪೀಚಿನ ನಿರ್ಣಾಯಕರು ಮಂತೊಂದಂಚಿನ ವೇಳೆಗಳಿಗೆ ಮಗ ನಾನು ನಮ್ಮೊಂದು ಬರ್ತದಕ್ಕ ಪ್ರತಿ ಕಾಲ ಮಲ್ಯರ ಕುಟುಂಬಲ ಪೂಜಾರಿ ಕುಟುಂಬಲ ಗ್ರಾಮಸ್ಥರು ಸೇರಿದೆ ಕಾಲದ ಕಟ್ಟಡ ಸೇವೆ ಉಂಡು ಮಾಡ್ಕೊಡು ಪನ್ಪಿಂಚಿನ ವಿಚಾರ ಮಾತ್ರ ಎಂಕಲು ಮಾಡ್ತಿದ್ದೇನೆ ದಿನ ಮಾತ್ರ ಎಂಕಲು ತೋತ್ರೆ ಗಲಿಗೆ ಎಂಕಲು ಕೇಂದ್ರಜ ಕಾಲಿಗಳಿಗೆ ವಿಷಬಾಧಿ ಕೊಂದಿತ್ತರಂಡ ಇಷ್ಟು ದೇವರನ ವಾಹನ ಮಾನಂಚಿನ ಗರುಡ ಪಾಡ್ದುಕೊರು ಅವತ್ತನ್ನ ಈ ಹಿರ್ದದ ಮನ್ನದ ಕಡಪದ ಕಲ್ಲೊಟ್ಟಿ ಈ ಮನ್ನಗೇರನ ದುಷ್ಟ ಶಕ್ತಿ ದುಷ್ಟ ಬುದ್ಧಿ ದುಷ್ಟ ಮಾನವೀರು ಬರ್ಕೊಂಡಿತ್ತರಂಡ ಆ ವಿಷತ ಬರೋಣ ಎಂಕಲಿಗೆ ಪಾಡ್ದುಕೊರು ಸೇವೆ ಕೊರ್ಪಣಂಚಿನ ಕುಟುಂಬಿಕರು ಮಲ್ಲೇರ ಕುಟುಂಬಿಕರಿಗಳ ಎಂಕಲ್ಲ ಪೂಜಾರಿ ಕುಟುಂಬಿಕರಿಗಳ ಅತ್ತಂದ ಯಾರು ಮಾತ್ರ ಈ ಮಣ್ಣಿಗೆ ಭಕ್ತರು ಬರ್ಪೇರ ಅಕ್ಕಳಿಗೆ ಅಮೃತ ವಾಕ್ಯ ಅಕ್ಷಯ ಪಾತ್ರದ ಪೇರು ಒದಗಾದು ಕೊರ್ತೊಡಾತು ಪನಪೇಜನಿಕಲ ಉಡಾದ ಭಕ್ತತೆ ಆತವಲ್ಲ ಭಕ್ತಿ ಮಂತೊಂದು ಭಕ್ತರೆಗೆ ಕಾಲಗಳಿಗೆ ವಿಷವಾದಿ ಪುಂದಿತ್ರ ವಿಷ್ಣುದೇವಿಯರ ವಾಹನವಾನಂತರ ಗರುಡ ಆವಾರ ಮಂತು ಕೊರಪೆ ಅವತ್ತ ಈ ಜಾಗ ಮಣ್ಣಿಗೆ ನಮ್ಮಿನ ಸಂಸಾರ ಕುಟುಂಬಿಕರಿಗೆ ದುಷ್ಟ ಶಕ್ತಿ ದುಷ್ಟ ಬುದ್ಧಿ ದುಸು ಮಾನವೀರು ಬರ್ಪೊಂದಿತ್ತರಂಡ ವಿಸತ್ತ ಪರುಣೈಗಳಿಗೆ ಪಾರ್ದು ಕೊಡುದು ಸೇವಕರನ್ನ ಸಂಸಾರದ ಕಡೆಗಳ ಕೂಡಿನಂಚಿನ ಭಕ್ತರೆಗಳ ಅಮೃತ ವಾಕ್ಯಕ್ಷಯ ಪಾತ್ರ ಪೇರು ಒದಗಾದ ಕೊತ್ತಲಿಗೆ ಮಾದ ಕಲ್ಲುಟ್ಟಿ ಸರ್ವೆಲ್ಲ ನಮ್ಮಳೆ ಸರ್ವೆಲ್ಲ ನಮ್ಮಳೆ ಸರ್ವೆಲ್ಲ ನಮ್ಮಳೆ ಸರ್ವೆಲ್ಲ ಕುಡ್ನಾರ್ಥ ಧರ್ಮ ಪ್ರಕಾರವಾದ ವೇಳೆ ಜೀವನ ಮಲ್ಪಿನ ಕೊಡ್ತು ನೂಲು ಪಾಡಿ ಬ್ರಹ್ಮ ಸಭೆಡ್ದು ಸಂತಿರ್ದರ ಸಂತರ ಸರ್ವ ಸಮಾಧಾನ ಅಂಚಾದಿ ಪ್ರಕಾರ ನೂಲು ಪಾಡಿ ಸಂಸಾರ ಹೊರದು ನನ್ನ ಏರ್ ಬತ್ತ ಕೈ ಸೇರಿದು ಲೆಪ್ಪೇರೆ ಉಪ್ಪಡಗಾನ ವೀರವಂತನ ಗತ್ತ ಲೆಟ್ಟಿವಾರ ಮಂತೊಂಡೆ ಲೆಟ್ಟಿವಾರ ಮಂತೊಂಡೆ ನೂಲು ಪಾಡಿ ಸಂಸಾರ ಲೆಟ್ಟಿವಾರ ಮಂತೊಲ್ಲ ಕಾಣಿ ಆಗ ನೂಲು ಪಾಡಿ ಸಂಸಾರ ಎನ್ನ
ಗ್ರಾಮ ದೇವರ ಪೂಜೆ ಪುರಸ್ಕಾರ ಮಲ್ಪಿದ್ರೆ ಮಾನವಿ ಆ ಪ್ರಕಾರ ವಧುವರು ವಾರ್ತೆ ಲೆಕ್ಕಿವಾರ ಮಂತಲ್ಲ ಕಾಣಿ ನೂಲು ಪಾಡಿ ಸಂಸಾರ ಬ್ರಹ್ಮತ್ವ ಬಟ್ರಿ ಪಂಪಿದ್ರೆ ವಿಚಾರ ಉರುವತ್ತ ಲೆಕ್ಕಿವಾರ ಮಂತೊಂಡೆ 2 ಗುತ್ತು 4 ಗುತ್ತು 10 ಗುತ್ತು 14 ಗುತ್ತು ಮಲ್ಪಿದ್ರೆ ಮಾಮಲ್ಲ ಕಂಬಲ ಕೊಂಜಿ ಪೂಕಾರೆ ಪಂಟಾತಿಕದ ಮರ್ಯಾದೆ ನಾಡವರ ಸಮಾಜದ್ದು ಗುತ್ತುದ ಮಾಮೂರ್ದು ಸಿಟ್ಟುವಾಲ್ ಹಾಕ್ಲಿರ್ದು ಯಾರು ಮತ್ತೆ ಕೈ ಸೇರ್ದುಲ್ಲೇರಿ ಸಿಟ್ಟುವಾಲ್ ಹಾಕ್ಲಿರ್ದು ಲೆಕ್ಕಿವಾರ ಮಂತೊಂಡೆ ಗುತ್ತುದ ಸಂಸಾರ ನನೇರುಳ್ಳಿರು ಗುತ್ತುರ್ದು ಸಮದರಿಗೆ ಮಂತೊಂಗಡ ಅವಡು ಈ ಮನ್ನಿಡು ಬರುವಾತ ಗುತ್ತದ ಸಂಸಾರಕ್ಕೆ ಕೂಡಿದ್ರ ಲೆತ್ತಿವಾರ ಮಂತೊಂಡೆ 4 ಗುತ್ತಂತೆಲ್ಲ ಮೂಜಿ ಬರಿಕೆ ನಟ್ಟಿಲ್ಲ ನಡು ಬರಿಕೆ ದೋಲಂದ ಬರಿಕೆ ಬಂದ್ಪಿತ ಮಾಮಲ್ಲ ಗ್ರಾಮದ ಬಾರಿಕೆ ಇರ್ದು ನಟ್ಟಿಲ್ಲ ಬರಿಕೆ ಇರ್ದು ಯಾರು ಬತ್ತ ಕೈ ಸೇರ್ದುಲ್ಲೇರಿ ಗುರಿಕಾರ್ತ ನೋಡ್ದು ಪೂಜಾರ್ನಕ್ಲ ಸಮಾದರಿಗೆ ಅತ್ತ ಗ್ರಾಮದ ನಟ್ಟಿಲ್ಲ ಬರಿಕೆ ಪೂಜಾರ್ನಕ್ಲಿತ್ತು ಲೆತ್ತಿವಾರ ಮಂತೊಂಡೆ ಸಪ್ಪಲಿಗೆ ಸಂಸಾರ ಭಿನ್ನಾನಿಗೆ ಸಂಸಾರ ಇತ್ತು ಲೆತ್ತಿವಾರ ಮಂತೊಂಡೆ ನಾಯಕ ಸಂಸಾರ ಹಾಕ್ಲಿತ್ತು ಲೆತ್ತಿವಾರ ಮಂತೊಂಡೆ ಪ್ರಗ ಗ್ರಾಮಸ್ಥರು ಒರಿ ಅಂದು ಒರಿ 10 ಮನ್ಪಂಜರ ಆಗಮತ್ತೆ ಕೂಡಿನೆಂಚಿನ ಗ್ರಾಮಸ್ಥರು ಸರ್ವೆಲ್ಲ ಎನ್ನ ಮಲ್ಯರ ಕುಟುಂಬ ಲೆತ್ತಿವಾರ ಮಂತ್ರ ಬರ್ತು ಮಲ್ಯರ ಕುಟುಂಬ ಲೆತ್ತಿವಾರ ಮಂತೊಂಡ ಎಂತ ಮಲ್ಯರ ನಿಕ್ಕಲ ಪೂರಿ ರಾಕಲ ಕಾಲೊಡ್ದು ಆರಾಧನೆ ಮಂತೊಂದು ಬತ್ತರಂಚಿನ ಮಾಯದಾತ್ರ ಕಲ್ಪುಡ ಕೊಳ್ಳೊಟ್ಟಿ ಮನ್ನಡಿ ರಾಜ್ಯದ ಇವು ಅಕಲಾದಿತ್ತಂಡಲ್ಲ ಅಕ್ಲೆ ಕುಳಿದಿ ಬಟ್ಟ ಜಿಂಕ್ ನಡತಿ ಪಟ್ಟ ಬಂದ್ಪಿಟ್ಟ ಮಾಮಲ್ಲ ಒಂಜಿ ಕಾಲುಡು ಭಕ್ತಿಡು ವೆಂಕಟರಮಣ ದೇವರ ಬಲಭಾಗೋಳ ಮೋನ್ ಬತ್ತರಂಚಿನ ಮಾಯದ ಕಲ್ಲೊಟ್ಟಿಯಾನ ಜಾತಿ ಪಡಗ ಈ ಮನುವಿಲ ಊರಂಚಿನ ಮಾಯ ಎನ್ನ ಮಲ್ಯರ ಕುಟುಂಬ ನಿಕ್ಕಲು ಗತದ ಬರಿದು ಬತ್ತರ ಸಮಾಧಾನದ ಬರಿ ಮಿಟ್ಟ ಓಲಪೋದು ಜೀವನ ಮಂತೊಂದಿತ್ತಾರ ಅದಲ್ಲ ಕುಟುಂಬದ ಕಲ್ಲೊಟ್ಟಿ ಬಂದ್ಪಿಟ್ಟಿನ ಪುರ ಮೇರೆ ಬತ್ತರಂಚಿನ ಮಾಯ ನಿಕ್ಕಲ ಓಡಾಡ್ ಆ ಆರಾಧನೆ ಮಂತೊಂದು ಬತ್ತರಂಚಿನ ಈ ಮನ್ನದ ಕಡಪದ ಕಲ್ಲೊಟ್ಟಿ ಇರ್ತದ ಮಣ್ಣದ ಕಲ್ಲೊಟ್ಟಿ ಪನ್ನು ನಮ್ಮ ಒಂದು ಬತ್ತರಂಚಿನ ಸಂಸಾರದ ಕಲ್ಲಿಗಳು ನಿಕ್ಕಲ ಪೂಜೆ ಹಾಕಲ್ ನಮ್ಮದೇ ಇನ್ನು ಒರಿ ಹಾಕಲ್ ನಮ್ಮನ್ನು ಬತ್ತಂಚಿನ ವೇಳೆಗಳಿಗೆ ಎನ್ನ ಮಲ್ಯರ ಕುಟುಂಬ ಲೆಕ್ಕಿವಾರ ಬಂತೊಂಡೆ ಎಂತ ಮಲ್ಯರ ನಮ್ಮ ಕುಟುಂಬದ್ದು ಬುದ್ದು ಕೊನತ್ತಿನದು ಬಿನ್ನೆರದು ಏನಾರು ಮತ್ತೆ ಕಟ್ಟಿಯರಿ ಇಂತ ಬಿನ್ನೆರ ರಾಸೆ ಬಂತೊಂಡ ರಾಸತ್ತ ಅವಳು ಇನ್ನ ಮಲ್ಲೆರ ಕುಟುಂಬ ಬಿನ್ನೇರಿತ್ತು ಲಾಸ್ ಬಂತೊಂಡೆ ಲೆತ್ತಿವಾರ ಮಂತೊಂಡೆ ರಮಣ್ಣ ಪೂಜಾರಿ ಲೆತ್ತಿವಾರ ಮಂತೊಂಡೆ ಎನ್ನ ಪೂಜಾರ ಕುಟುಂಬಸ್ಥರು ಲೆತ್ತಿವಾರ ಮಂತೊಂಡೆ ಎಂತ ರಮಣ್ಣ ಪೂಜಾರಿ ನಮ್ಮ ಕುಟುಂಬದ್ದು ಪೊದ್ದು ಕುறை ನಕ್ಲಿಡ್ದು ಪೊದ್ದು ಕೊನತ್ತಿನಿಡ್ದು ಬಿನ್ನೆರಿಡ್ದು ಪೊದ್ದು ಎರಿಡ್ದು ಯಾರು ಮತ್ತೆ ಕೈ ಸೇರ್ದುಲ್ಲೇರಿ ಅತ ಬಿನ್ನೆರಿಡ್ದು ಮಾತ ಸಮದಾರಿಗತ್ತ ರಾಶಿ ಮಂತೊನ್ಗ ಪನ್ಪಿದ್ರ ಉಡಾಳ ಭಕ್ತತ ಅವಡು ಎನ್ನ ಪೂಜಾರ ನಕಲ ಕುಟುಂಬಿಕರಿಗೆ ನಿಕ್ಕಲಿಗೆ ಬಿನ್ನೆರಂಡಲ್ಲ ಎಂಕ ಮಾತೆರ್ಲ ಭಕ್ತರು ಬಂದ್ಪಿ ತೀರ್ಮಾನ ಅತ ಅಂಚಾದಿ ಪುಣಗ ಎನ್ನ ಪೂಜಾರ ನಕಲ ಬಿನ್ನೇನು ಸಮಸ್ತ ಲೆತ್ತಿವಾರ ಮಂತೊಂಡೆ ದಳಿದ ಮಣ್ಣಿರೆ ಲೆತ್ತಿವಾರ ಮಂತೊಂಡೆ ಸರಿಕರ್ರೆ ಲೆತ್ತಿವಾರ ಮಂತೊಂಡೆ ಈ ಇರ್ತದ ಮಣ್ಣು ಕೂಟಂತಿನ ಭಕ್ತರು ಆಳ ಸಂಸ್ಥಾನದ ಭಕ್ತರ ಕೊಂಡ ನೀರಿ ಮುಟ್ಟ ಕಿಷ್ಟುಳ್ಳ ಬಾಲೆಡ್ ಭಕ್ತರ ವೃದ್ಧರ ಮುಟ್ಟ ಸನ್ನಿಧನರು ಕೂಡ ಸಮಸ್ತ ಭಕ್ತರ ಲೆತ್ತಿವಾರ ಮಂತೊಂಡೆ ಮಾಯ ಮಾತು ಲೆತ್ತಿವಾರ ಮಂತೊಂಡೆ ಮುಹೂರ್ತಗಳಿಗೆ ಮೂಜಿಕನ್ನ ಕಲ್ಪವೃಕ್ಷದ ಫಲಪತ್ರ ಕೊಟ್ಟಗಳಿಗೆ ಸತ್ಯ ಯಾವರು ಕೊಡುತ್ತೆ ಜಗತ್ತಿನಂತೆ ಸುತ್ಯ ಈ ಇರ್ತದ ಮನ್ನಡ ಕಡಪದ ಕಲ್ಲೊಟ್ಟಿ ಪನ್ಪೂಜೆ ಪುರಾಪುಡು ಯಾನಿಗೆ ಮಲ್ಲಿನ ನೆಲ ಊರ್ದ ಪನ್ಪೂಜನ ವಿಚಾರಣೆ ಗೋಚಾರದ ರಮಣ ಪೂಜಾರಿ ಅತ ಸ್ವಾಮಿ ಕಲ್ಲೊಟ್ಟಿ ಪಾಷಾಣ ಮೂರ್ತಿ ಏನಿ ಕಲ್ಲೊಡಿ ಇರ್ತದ ಮನ್ನಡ ನೆಲ ಊರ್ದ ಪನ್ಪೂಜನ ವಿಚಾರ ತೂಯಿನಂಚಿನ ಕಣ್ಣಿಜ್ಜಿ ಕೇನ್ನಂಚಿನ ಕೆಬಿಜಿ ಇದು ಯಾಕಲ ಕಾಲದ ನಮ್ಮೊಂದು ಬತ್ತನ ದೈವಾದಿನ ನಿಕುಲು ಅಂಚಾದಿ ಪಡಗ ನಮ್ಮೊಂದು ಬತ್ತನ ಮಾಡವೇ ನಿಕುಲು ಕಾಲ ಸೇವೆ ಕೊರ್ಪುಣಂಚಿನ ಭಾಗ್ಯ ಎಂಕ್ಲಿಗೆ ಮಾತಿನಗಳ ಒದಗಾದು ಕೊಟ್ಟ ಸಂಕ್ರಾಂತಿ ಅಗೆಲು ಸೇವೆಲ ವರ್ಷಾದಿದ ನರ್ತಾರ ಸೇವೆಲ ಕೊರ್ಪುಂಜ ಭಾಗ್ಯ ಎಂಕ್ಲಿಗೆ ಮಾತಿನಗಳ ಭಕ್ತರಿಗೆ ಒದಗಾದು ಕೊಟ್ಟ ಅವೇ ಎಂಕ್ಲಿಗೆ ಮಲ್ಲ ಅಂಚಾದಿ ಪ್ರಗ ಈ ಏನಿಕಲ್ಲು ಮುಲ್ಪ ನೆಲ ಊರ್ದ ಪನ್ಪಿತ್ತಿನ ವಿಚಾರ ಲೆಕ್ಕಾಚಾರ ನನ್ನ ಬಿತ್ತಿಗೆ ಎಂಕ್ಲಿಗೆ ಮಾತ ರಕ್ಷಣೆ ಸಾಧಿ ಕೋರೊಂದು ಆರಾಧನೆ ಮನ್ಪುಣಂಜಿನ ಭಾಗ್ಯನು ಎಂಕ್ಲಿಗೆ ಒದಗಾದು ಕೊರಡಪ್ಪ ಕಲ್ಲೊಟ್ಟಿ ಪನ್ಪಿತ್ತಿನ ಕೂಡ ಅಂದ ಭಕ್ತಿ ಅಂಚತ ಎನ್ನ ಮಲ್ಯರ ಕುಟುಂಬ ಅಂಚತ ಎನ್ನ ಪೂಜಾರಿ ಕುಟುಂಬ ಅವಳು ಹಿರಿಯಾಕಳ ಕರುಡು ಭೂಮಿ ಲೋಕಕ್ಕೆ ದಾಯ ಬರ್ತದೆ ಪನ್ಪಿತ್ತಿನ ವಿಚಾರಿದ್ರಿಂದ ಧರ್ಮ ಪರಿಶೋಧನೆಗೆ ಬತ್ತನಂಚಿನ ಮಾಯದಪ್ಪ ಕಲ್ಲೊಟ್ಟಿಯನ್ನು ಎಲವರೆಗೆ ಹೊತ್ತು ತಂಗಡಿಯಾಗ ಆಗುತ್ತೆ ಬೆಂದಿನಂಚಿನ ಮಾಯ 7 ಜನ ನನ್ನ ಹತ್ರ ಕಲ್ಕೊಡಗೆ ಅಂಚನೆ ಎಲುವೆರೆ ಗೊತ್ತಿ ತಂಗಡಿ ಪನ್ಪಿದ್ದ ಪುರಾಪುಡು ಮೇಲೆ ಮತ್ತನಿಗೆ ಮಾಯ ಎನ್ನ ಅಪ್ಪೆರೆ ಎಂಕ ಪುರಪ್ ಕೊರಿಯರಿ
ಆಜಮದಿ ಮಲ ನೀರಕ್ಕೆರ ಮಲ ಕಾಲಮಜವತ್ತ ಕಲ್ಲುರುಟಿ ಪೊಣ್ಣು ಉಳ್ಳಾಯಿಗಂತ ಜನಮೂರ್ತಿ ಮಲ್ಪಿಸಿರ ನಾಮಕರಣ ಮಂತೊಂಡೇರಿ ಅಮ್ಮೇರನ ನಾನದು ಅನ್ನೇ ಪೋತೆ ದಿತ್ತರಂಡ ಅಣ್ಣನ ನಾನದು ಯಾನು ಪೋಯ ಎಂಕ ಅಪ್ಪಣಂಚಿನ ಐತ ಬಲ ಮಣ ಆವಡು ಪಂಡದು ಪಟ್ಟದರ ವಾಕ್ಯ ಪಾಡಿ ಪರಂಗಿಸ್ತ್ರಿ ಪುಲಿ ಮಾಡುತ್ತೆ ಬಲಕ್ಕೆ ನಿಬಾರಿ ಬಾಲ ಸಂಪಿಗೆ ಮಾಡುತ್ತೆ ಎಡಕ್ಕೆ ನಿಬಾರದು ದೇವ ಸಂಪಿಗೆ ಮಾಡುತ್ತೆ ಏನು ಅನ್ನಗ ಕೈಯಾರ ಕಾಣಿಕೆ ಕಟ್ಟುಡ ಪಂಡದು ಅಟ್ಟೊಗು ಮುಟ್ಟಿನ ಲೆಂಚಿದಿತ್ತ ಮುಡಿ ಕುರ್ತ ಮೂಲದಿತ್ತೆ ಅಪ್ಪಂದಡ್ಡೆ ಬಣ್ಣ ಚಕ್ಕಲಿ ಬಣ್ಣಂದ ಕಾರ್ಯ ಜೋಡಿ ಇದಡು ಪಿದಮಾನ ಪೋಯ ನನ್ನ ನಾಡೊಂದು ಹೋಗೋದಾತೆ ಬೇಲೂರ ಬೇಲುಗುಲ ಇಡ್ಡೆ ಬೇಲೂರು ಕಾಂತಮಂಗಲ ಕುಲ್ಲೂರ ಮುಖಮೆಟ್ಟೆ ಕರಿಯ ಉಡುಪಿನ ನೀವು ಹೋಗು ಮತ್ತೆ ಉಡುಪಿನ ಶ್ರೀಕೃಷ್ಣ ದೇವಿಯರು ಪಟ್ಟೆ ಕುತ್ತದು ಬೀದಿಗೊಲೆ ತಿಕ್ಕಾತೀರಿ ಏರೇ ಗಿರಾಮಿಲ ಎನ್ನ ಅನ್ನನ ಕಲ್ಕುಡಂತೂ ತರದ ಕೇಂಡೆ ನಿನ್ನನ್ನೇ ಯಾನಂದು ಬಂಡಿರಿ ಕಲಿಯುಗೋ ಮಾಯ ಶ್ರೀಕೃಷ್ಣ ದೇವರಿ ಈರಾಡಲ್ಲ ಕಲ್ಜುಗೋ ಮಾಯ ಕಲ್ಲುಟ್ಟಿ ದೈವ ಯಾನ ಬಂಡ ಈರ್ಪೋದೀರ ವಸಂತ ಕಟ್ಟದಾಲೆ ಯಾನಿನ ತಗಾಕಾರ್ಯತ ತುಂಬತ್ತ ಪೋಪ ಬಂಡ ಅಲ್ತು ಪೋಳಗ ಕಂಚಿ ಮಿಂಚಿನ ಪದವು ಹೋಯ ಹೂವೆಪ್ಪನೆ ಗೊರ್ಲೆದ್ವ ಕೂಡ ಕಣ್ಣು ಬಾಸರಿ ಕೈ ಬಾಸರಿ ಕೇಂಡೆ ಮಗ ಕಾರದರ್ಶನ ಚಾವಡಿ ನೀರು ಮುಟ್ಟಿ ಮೇಲೆ ಬೆನ್ಪಡ ಸುದ್ದಿ ತೇರಿಂಡಿ ಪುಣೆ ಸರಕಡೆ ವೇರೂರ ಕಾಕಬಾರ್ದು ಎನ್ನ ಅನ್ನನ ಜಕ್ಕೆಲ್ಲ ಮೊಟ್ಟೆಲ್ಲು ಬುರಿಯೆ ಯಾರನ್ನ ಕಣ್ಣು ಕೈ ಕರ್ದಾನ ತಂದು ಕೇಂಡೆ ಆ ಪುರ್ತಿಗೆ ನನ್ನ ಕಲ್ಕುಡೆ ಬಂಡೆ ಏರ್ ಮಗ ತಂಗಡಿ ಯಾನು ಕಂಡು ತಿಂತಿದ್ದೆ ಕಲ್ಲು ಪಂತಿದ್ದೆ ಅರಸು ಬೆಚ್ಚಕದ ಬೇಲೆ ಬಂದೆ ಗೋಮಟೇಶ್ವರದ ಮೂರ್ತಿಯ ಬೇಲೆ ಬಂದನಾಗ ಕಾರದರಸು ಇಂಚಿತನ ಮೂರ್ತಿ ನನೊಂಜಿ ರಾಜರು ಇಪ್ಪರೆ ಬಲ್ಲಿ ಪಂಡದು ಮನಮಚ್ಚರ ಮಂತದೆ ನಿಕ್ ಅಂಗಾಯಿ ಸರಪಲ್ಲಿ ಮುಂಗಾಯಿ ಬರೆ ದೀಪ ಪಂಡದು ಕತ್ತಲ ಕವನ ತಂಪೋದು ಮೂಜಿ ಕಾರದ ಮುಂಡು ಮುಕ್ಕರ ಕುಲದ ಕಣ್ಣು ಕೈ ಕಾರದ ತೇರಿದ ಬಂಡಿ ಆ ಪುರ್ತಿಗೆ ನನ್ನ ಬಂಡ ನಮ್ಮ ಜೋಗ ಮುಡುಕ ಮಾಯ ಅಕ್ಕ ಜೋಗಡ ಬುಡ ಏನಂತಿರ ಕರ್ತುಲೆ ನಮ್ಮ ತೂಕ ಪಂಡದು ಚಕ್ಕದ ಕಲ್ಲು ಪತ್ತದ ಮಾಯ ಆತ ಮಾಯ ಎಣ್ಣೆಂಕ್ಲೆ ಸುತ್ತಾಡು ಪಂಡದು ಉಂಟುದು ಜಪ್ಪ ಕುಲ್ಲುದು ತೀರ್ಥ ಮೀತ ಮೀನೆಂಕ್ಲೆಗೆ ಸಾಪ ಬೋಡು ಪಂಡದು ಒಂಟಿ ಬೆತ್ತ ಕುಲಿಕೆ ನಮ್ಮ ಮಮ್ಮಾಯಿದೊಂದಿಗೆ ಸಾಪದ ತೊಂಡೆ ಆ ಪೊರ್ತುಗಳಿಗೆ ನನ್ನಡ ಪಂಡೆ ಯಾರನ್ನ ಕಲ್ಕೊಡ ನಮ್ಮ ಕನ್ಯಾ ಮಂತ್ರ ಊರು ತೋಜಿನು ಕಡ ಪಡಿ ಇವಂತಲ್ಲ ಕೊಡಿವೆ ನೋಡು ಕೊಳ್ಳಿದವರ ಯಾನು ಪೊಪ್ಪೆಂದ ಬಂಡೆ ಪೇಟೆ ಬಂದರೆ ನಾಡಿನಕ್ಕರ ಸುಡುಸುತ್ತರ ಕೊಡ್ತೆ ಉಪ್ಪಾರಿಗೆದಲ್ಲಿಗೆ ಚಪ್ಪರಿಗೆದ ಮೆಣ್ಣು ಕೊಲ್ತೆ ಮಾನಿಡ ಮರಲು ಪಸುಟ ಪಾರ ಪೊನ್ನೊಡ ದುರ್ಜನ ಕಂಡೋಡು ಕಾಟ ಇಲ್ಲಿಡು ಮುರಿಯ ಚಾವಡ್ಡಿ ಪಿಲಿ ಬಲಟ್ಟು ಮಾರಿ ಬಾರದು ಇಡೀ ರಾಜ್ಯ ಮನತನೆ ಸರ್ವನಾಶ ಮಂತ್ರ ಸತ್ಯತೆ ರಾಜ್ಯ ಮನತಲ್ಲೇ ಸರ್ವನಾಶ ಮಂತ್ರ ಪೊರ್ತುಗಳಿಗೆ ಒಂದು ದಾನೆ ಕಷ್ಟ ಕಲ್ತಿಗೆ ಸೋಕಮಾಯ ಬಂದು ಪಂಚಗೊತ್ತಿ ಪಲ್ಲೆಯಡಬ ಸಾರಡಿಕೆ ನಗ ಕಲ್ಲುಟ್ಟಿ ಕಲ್ಪಡ ದೈವದ ಮತ್ತು ತೋಜಿನಿ ಇಂಚಿತ್ತು ದೈವನು ಏರ್ಪತ್ತಿನ ಬಂದಾಗ ನಮ್ಮ ತುಳುನಾಡು ರೀತಿಯರು ಸಡಿಕಾರಾಜರು ಉಳ್ಳೇರು ಬಂಡೇರಿ ಆದಿ ಜನ ಜೀವಿ ಜಾತಿರ ಇರುವೇರು ದೇವರ ಪತ್ತೆರ ಬತ್ತೇರಿ ಇಲ್ಲಂದರದೇರಿ ನಲ್ಲೆರ ಕಲ್ಲಡಿ ನಾಲ್ಕೋಟು ಜಂತಿರಿ ಮುಟ್ಕೊಡು ಪದಿಸಿ ಮಲಾಡಂಕಿರಿ ಮಲಯಾಳ ಜಂತಿರಿ ಬರುವೇರಿ ಒರಿ ಬತ್ತೇರಿ ಮಂತ್ರ ಮಂತೇರಿ ಒರಿ ಬತ್ತರೆ ತಂತ್ರ ಮಂತೇರಿ ಒರಿ ಬತ್ತರೆ ಅಂತರ ಗೊಬ್ಬಳ ಬರ್ತು ಮಂಡಾರ ನಡುವಾರ ಉಂತಂಡ ಏರು ಜಂತಿರ್ಲ ಎಂಕ್ಲಿನ ಪತ್ತೆರ ಈರಿಡದ ಬಲ್ಲಿ ಪಾಡಿ ಸಾರಿ ಮಡಿತದ ಬತ್ತು ಸಾದಿ ತೆನ್ಕಾರಾಜು ಹೋಯ್ತ ಪೋಯರಂಡ ಕಣ್ಣು ಕೈ ಕಾರ್ದೆಪ್ಪ ಬಂಡೆ ಆ ಪೊರ್ತುಗೋ ತೆನ್ಕಾರ್ದ ಬತ್ರ ಜೀವಿ ಜಂತರು ಪಾಡಿ ಸಾರಿ ಮಾಡ್ತದೆ ತೆನ್ಕಾರಾಜು ಹೋಯ್ರಿ ನನ್ನ ಈ ಕಲ್ಕುಡ ಕ್ವಾಲಿಟಿ ಬಂದ್ಬಿಡ ಭೂತನು ಏರು ಪತ್ರದ ಪಂಡಗ ಮುಂದೆ ದಕ್ಷಿಣ ಕಾಶಿ ಏನಂಚಲ ಉಬಾರ ಕ್ಷೇತ್ರ ಉಬಾರ ವೈಲಾರು ಉಳ್ಳೇರು ತೆರೀರಿ ಉಬಾರ ವೈಲಾರು ಬರ್ಬೇರೆ ಬಾಣಚಕ್ರದ ಬಲಿ ಕಟ್ಟೇರಿ ಭೂಮಿ ಚಕ್ರದ ಮಂಡಾಲ ಬರೆಯರಿ ಬೇರು ಕುಟುದು ಬೇರೆ ಬಜೆನ ಕಟ್ತೇರಿ ನೀರು ಕುಟುದು ನೀರ ನೀವನ್ನ ಕಟ್ತೇರಿ ಮೊಂಡಾದ ಮುಖವರ ಕಟ್ತೇರಿ ಮಂಡಲ ನಡುವಾರ ಒಂತೊಂಡೆ ಏರು ವೈಲಾರ ಈರ್ನ ಭಕ್ತಿಗೆ ಮಾತ್ರ ಒಲಿವತ್ತಂದೆ ಮಂತ್ರದ ಒಲಿಯ ಎಂದ ಬಂಡೆ ಮಗ ಎನ್ನ ಮಂತ್ರಗ ಒಲಿಜ ಅಂದ್ರ ಎನ್ನ ಭಕ್ತಿಗೆ ಒಲಿದ ಬಲಪ್ಪ ಕಲ್ಲುಟ್ಟಿ ಕಲ್ಕೊಡ ಬಂಡೇರಿ ಉಬಾರ ಹೊಯ್ಲಾರ ಭಕ್ತಿಗೆ ಮನ ಬತ್ತೋದ್ರ ಸತ್ಯತೆ ನೀರುಡುಂತದ ಶಾಸ್ತ್ರಲಿಂಗೇಶ್ವರ ದೇವರು ಪೊಟ್ಟುಡುಂತದ ಕೇಪಡ ದೇವರು ಮಾಡುಡುಂತದ ಬಾಕಲೆಬ್ಬನ ಚಿತ್ತರು ಒಂದಾರ ಮಂತೊಂಡೆ ಮೂಡ ಉಬಾರ ಕಡಪಡಿಗಳಿಗೆ 4 ಸಾಲ ಬೋಡು ಬಂಡ ಕಡಕಡಪು ಕೊಡಿ ಕುಕ್ಕೊಂಜ ನಡು ಅರೇರ ಮಾಡ ಬೆಳಿಪಿಂಜ ಮಾಡ ಪೆಡ್ಡಿಲ್ಲಿಲ್ಲದ ಕಟ್ಟೆ ಮಲ್ಪೊಂಡೆ ಮೂಡ ಉಬಾರ ಕಡಪುಜ ಪುಡಗ ಪಡ್ಡೂರ ಪಡ್ಡೈ ಬೋಲುರ ಕಡಪಕ್ಕೆ ಪೋಯ ಬೋಲುರಡಮ್ಮ ಕುದುರಡಮ್ಮ ಅಲಕ್ಕಿಡಿ ಬೇರೆ ಬೇರೆ ಸರಬುಡು ಗಣಪ ಚಿತ್ತೂರು ಒಂದಾರ ಮಂತೊಂದು ಯಾರ್ಕೆದ ಬಂದು ಪಡ್ಡೈ ಪಲೋಲ್ದ ಬಯಲಿಗೆ ಬತ್ತ ಪಡ್ಡೈ ಪಲೋಲ್ದ ಬಯಲಿಗೆ ಬಂದಾಗ 4 ಕಾಯ್ತಾಯಿ ಬತ್ತು ಒಲೆಗತ್ತಿ ಯಾರ್ಯ 4 ಕಾಯ್ತಾಯ ಪಡ್ಡೈ ಪಲೋಲ್ದ ಬಯಲು ನೆಲ ಊರಿನ ಜಾಗು ಕೊರಪ ಅಂತ ಕೆಂಡೆ ಮುಲ್ಪ ಪೊಣ್ಣು ದೈವಕ್ಕೆ ಜಾಗಿಚ್ಚಿದ ಬಂಡೆ ಯಾನು ರಾಜ್ಯನ ದೈವ ಬಂಡೆ ಅವಾಗ ನಿಕ್ 4 ಕೈ ಪನ್ಪಿಚ್ಚಿನ ಅಹಂಕಾರ ಇತ್ತಂಡ ಯಾನು 14 ಕೈತ ದೇವಿ ಸ್ವರೂಪಿಣಿ ಬಂಡೆ 14 ಕೈತ ಅವತಾರ ತಗೊಂಡೆ ಪಟ್ಟೋಯಿ ಪನೋಲ್ದ ಬಯಲ್ಡನ ಪದೋಳಿ ಸ್ಥಾನದ ಒಲಕ್ಕೊಮ್ಮೆ ಬಂಡೆ ಏನರ್ದಾದ ನಿನ್ನ ಸೇವೆನೆಲ್ಲ ಪುಡ ಬಂಡಿದ್ದ ಸಾರ ಅಗೆಲು ಒಲಕ್ಕೊಂದು ನಿತ್ಯ ಐನಿ ಸೇವೆ ತಂದು ಪಟ್ಟೋಯಿ ಪನೋಲ್ದ ಬೈಲ್ಡ್ ನೆಲವೂರು ಲಂಚನ ಕಲ್ಪುಡ ಕೊಲ್ಲುಟ್ಟು ಸತ್ಯತೆ ಪನೋಲ್ದ ಬೈಲ್ದ ಕಲ್ಪುಡ ಕೊಲ್ಲುಟ್ಟಿ ಮನ್ಪೊಂಡೆ ಪನೋಲ್ದ ಬೈಲ್ದ ಕಟ್ಟಜಪ್ಪನಾಗ ತೆನಿಕಾಯಿ ಕಾನಂತರಿಗೆ ಪೋಯೆ ಆಲಿ ಚಾಮುಂಡಿ ನೀರಿರ್ಪತ್ತೊಂದು ಭೂಮಿ ಒಂಜಿ ವಾಕು ಒಡ ಮಾರಿಕೆ ಬತ್ತರಂಡ ಅವು ತೆನಿಕಾಯಿ ಕಾನಂತುರ್ಗ ಬರೋಡು ಬಂಡದು ಕಾನಂತುರ್ದ ಕಲ್ಲುಟ್ಟಿದ್ದು ಪಲ್ಪ ಒಂಡೆ ಸಾಡದ ಕಟ್ಟಿ ಯಾವ ಪಂಡದು ಚಾವಡದ ಬಾಮ ಬೋರ್ಡು ಬಂದಾಗ ಅರುವ ಚಾವಡಿ ಬರೆಯ ಚಾವಡಿ ಕೇಳ ಮುಚ್ಚಿಕೊಳ್ಳಿ ಬತ್ತೊಂಡೆ ಆ ಸೀಮೆನು ಬತ್ತೊಂಡೆ ಪುತ್ತೂರು ಎಲ್ಲಾಡು ಬಲ್ಲಾಗ ಸೀಮೆಗೆ ಬತ್ತೊಂಡೆ ಈ ಗ್ರಾಮಕ್ಕೆ ಬಂದಾಗ ಹಿರಿಯಾಕ್ಲ ಕಲೋಡು ಕಡಪುಡು ನೆಲ ಊರಿನಂಚೆ ಮಾಯ ಭೂಮಿ ಒಂಜೆ ಈ ಮಣ್ಣಿಡು ಅಶುದ್ಧ ಪಲ್ಪಿನ ವಿಚಾರಿಸಿಂದ ಮರಿತರು ಪಳ್ಳಿ ಈ ಮಣ್ಣಿಡು ತೋಜಿದ್ದೇನೆ ಅನ್ಯಾಯ ಮಂತ್ರಕಲೆಗೆ ಈ ಮಣ್ಣಿಗೆ ಬರ್ತದೆ ಅನ್ಯಾಯ ಮಲ್ಪಡು ಬಣ್ಣದ ಬಂಜಿ ಪಾರ್ದು ಬಣ್ಣಗ
ಈ ಮಣ್ಣಿಗೆ ಬೇರಿ ಪಾರ ಹೋಗ್ಬಿಡ್ತು ಜಾನೆ ರಾತ್ರಿ ಪೊರ್ತು ಲಟ್ಟಲಾರಿ ಜಾಮ ಮೋದು ತೊಂದಿದ್ರು ಪೊರ್ತೋಜಿನಂಚಲ ಮಾಯದಪ್ಪ ಕಲ್ಲೊಟ್ಟಿ ಕಟೆ ಕ್ಷಮರೆ ಮಾತ್ರ ಪೊರ್ತು ರಾಜ್ಯ ದೈವ ನಿಗಲೆ ಕುಳಿದಿ ಪಟ್ಟ ಎಂಟು ನಡತೆ ಪಟ್ಟ ಪಂಡದ ಎಣ್ಣನೆ ಕಲಾಕಾರ ಕಬಲ್ ಬಿತ್ತೆ ನಡು ಇರ್ತದ ಕಡಪು ಪಂಪುಚಲ ಪುರ ಪುಡುವೆರೆ ಮತ್ತರಂಚಲ ಮಾಯ ಏತು ಮಾತ ಭಕ್ತರಿ ಮಣ್ಣಗ ಬಂದಾಗ ಕರಣೀರು ಸಾರದ ಭಕ್ತರಂಚಲ ಭಕ್ತಿರನು ಕರಣೀರು ಒಸಿತು ಕೊಡ್ತಾರಂಚಲ ದೈವ ಆ ದಿನ ಎಂದ ಓಂಬಾತ ಈ ಮನ್ನಡ ಬತ್ತ ಕೇಂದ್ರ ಅಕ್ಕಳಿಗೆ ಇಜ್ಜಿಯಿಂದ ಪಂಡ ಕಲ್ಲುಟ್ಟೆತ್ತೆ ಸರ್ವಲ ಕೊರ್ನಂಚಲ ಮಾಯ ಅಂಚಾದಿ ಪುಣಗ ಎನ್ನ ಕಟಲಿತಿ ಪಂಡದ ಮುಗ್ಗೆಂದು ಬಾಣದ ಬಳ್ಳಿಗೆ ಎಂತು ಮುಗ್ಗೆಂದು ಸಮಾಜದ ಪಯ ಲತ್ತು ಮಂತ್ ಮುಗ್ಗೆಂದ ರಾಮಣ್ಣ ಪುಂಜರಿ ಕಟ್ಟದ ರಾಜ ಆಗಿನ ಮಲ್ಲ ಕಟ್ಟದ ಇವಾಗಿನ ಮಲ್ಲ ಎಂಕಲು ತಗೆ ತಂಗಡಿ ಎಂಕುಲಾದ ಧನ್ಯಂದೆ ಸಂಸಾರ ಭಕ್ತಿರ ನಿಕ್ಲ ಸರಿಪಾವಂದ ಎಂಕ ಮಮ್ಮೈ ಕೊರ್ನಂಚಲ ವರ ಭೂಮಿలో ಕೊಡು ನರ್ತರ ಸೇವೆ ಅನಗ ಎಂಕ ಪ್ರಥಮವಾದೊಂದು ಕಾಣಿಗೆ ಕಟ್ಟ ಕಲ್ಲುಟಿ ಪಂಪೇಜಿನ ಕೊರ್ನಂಚಲ ವರ ಎನ್ನ ಫಲಿ ಮಮ್ಮೈ ಬರ್ತದೆ ಒಲೆಗಾತೇರಿ ಮಮ್ಮೈಗೆ ಪಾದ ಬರ್ತದೆ ಕಾಣಿಗೆ ಸಂದೈತ ಮಲ್ಪ ಕಚ್ಚೆ ಕರಿ ವ್ಯವಹಾರ ಮತ್ತು ಕೊರ್ಪೆ ರಾಜ್ಯ ಪ್ರಾರ್ಥನೆ ಮುಲ್ತಂಬತ್ತಿನ ಹತ್ತಿರ ಬಿಡ್ತು ಕರೆಕ್ಟ್ ಕರೆ ಪುಟ
ಎಂಕ್ಲೆ ವಿಷನ ಅಮೃತ ವಿಷ ಇತ್ತು ನಾನು ಗರುಡನ ಬಾಯಿಗೆ ಆವಾನೆ ಮಾಡುತ್ತೆ ಎಂಕ್ಲಿನ ಸಂಸಾರ ಅಮೃತ ಎಡ್ಡೆಬದು ಧರ್ಮ ಪ್ರಕಾರವಾದ ಸೋಮಪ್ಪೆಗಲ್ಲೊಟ್ಟಿ ಕಲ್ಕುಡ ಹಿರಿಯಾಕಲ ಕರಡು ಈ ಮರಡು ಎನ್ನ ಪಾಲ್ಗೆ ಚಾಕೀರ್ ಮಲ್ಪದ ಯೋಗದ ಪಾಲ್ನ ನಿಕ್ಕಲು ಕೊರ್ತಾರ ಮಲ್ಪದ ಉಳ್ಳಾಲ್ತ ನಂಬಿಕಡೆ ಕೋಡೆ ಮುಟ್ಟ ಎಕ್ಲ ಹಿರಿಯಾಕಲು ಮದಿತಿದ್ದೀರಿ ನನ್ನ ಎಲಕಲಿಗೆ ಮದಿಪರ ಅಪ್ಜಿ ಅವಾಗ ನಿಕ್ಕಲು ವಜ್ರ ಕಾಯದ ಶಕ್ತಿ ನಿಕ್ಕಲು ಈ ಪ್ರಪಂಚನೇ ಪ್ರಳಯದ ಪೊಪ್ಪಡಲ ಗುತ್ತಿಗೆದ ಗಮ್ಮಲು ಕಮ್ಮದೆಲಕಂತರ ಹೊರಿನ ಶಕ್ತಿ ನಿಕ್ಕಲು ಇನಿಕಾನಗ ವಿಷಯಗಳಿಗಿನ ಅಮೃತಗಳಿಗಿನ ಕೆಂಡಂಡ ಎಗ್ಲಿಗೆ ಮನುಷ್ಯರಿಗೆ ಮದಿಪರ ಅಸಾಧ್ಯವಾದ ಉಂಡು ದೈವನ ಬಂದ ಉಡಾಲ್ತ ನಂಬಿಕೆ ಉಪ್ಪು ಪುಳಿ ತಿಲಿಪಿನ ಚಿತ್ರ ಪೋಯ್ಗಳು ಮಾನವರೇ ಅಂಚ ಆದಿಪ್ಪನಾಗ ಇನಿಕಾನಗ ಸ್ವಾಮಿ ಧರ್ಮದೇವ ಕಲ್ಕುಡ ಅಂಚನ ಅಪ್ಪ ಕಲ್ಲುಟ್ಟಿ ನಿನ್ನ ಅಂಚಿನ ವಿಷಯಗಳಿಗೆ ಇತ್ತಂಡ ವಿಷ್ಣುದೇವರ ಕುಳ್ಳು ನಂಚಿನ ಗರುಡನ ಮೈ ಹನುಮಲ್ಪ ಅದು ಕೊರ್ಲ ನುಡಿಲ ಇಡಿಲ ಗಂಧ ಪ್ರಸಾದ ಸತ್ ಭಕ್ತರ ಕೊರ್ಲ ಬರ್ಬಿಡ ಉಡಾಲ್ತ ಭಕ್ತ ಅಂಚ ಆದಿಪ್ಪನಾಗ ಪೂರ ಕಟ್ಟ ಪೂರ ಮರ್ಯಾದೆ ಅವಾಗ ಈ ಮರಡು ವಾರೀತಿ ಕಟ್ಲೇನು ಪೂರಂಡ ಐನು ದೇವರಿಡಲ ಎಗ್ಗುಲ್ಲ ಮಾಯಲು ನಡಪಾತ್ ಬರ್ಪುರ ಮಾಡ್ತಿದ್ರು ವಿಚಾರ ಅವಾಗ ಇನಿತಾತ್ ಪೊರ್ತುಗು ಇನೇ ಮಾತ ಸಂಸದಕ್ಕೆ ಸೇರಿದು ಕೈಭಾಷೆ ಕಣ್ಣು ವಲಸಿಡು ಉಳ್ಳೆ ಮನ್ಪತ್ರ ಭಾಷೆಕೋರನ ಹಚ್ಚಿರ ಪೊರ್ತುಡು ತಗೆ ತಂಗಾಡೆ ಎಂಗ್ಳು ಇರುವೇರು ಸತ್ಯಲು ಮಮ್ಮಗೆ ಕಾಣಿಕೆ ಕಟ್ಟದೆ ಐನಾಕರು ಬರೋಡು ಪಾಡ್ನಂತರ ಚಡಿ ಬಂತಿದ್ರು ವಿಚಾರ ನೆತ್ತರ್ದ ಬುಲ್ಲ ಸಂಸಾರ ನಿಖಲೆ ಗೋಚಾರ ಹೆಜ್ಜೆ ಅವಾಗ ಚಡಿಕ ನುಡಿಕ ಬಂದಿದ್ರು ವಿಚಾರ ಗೋರ್ವೆ ತಲ್ಲೆದ ಮನೆಯ ಚಡಿ ಮುಖ್ಯ ನಿನ್ನ ನುಡಿ ಮುಖ್ಯ ನಿನ್ನ ಗಂಧ ಪ್ರಸಾದ ಮುಖ್ಯ ಅದೇ ಅವಾಗ ಇರ್ತದ ಮನ್ನುಡು ಹಿರಿವೇರು ಸತ್ಯಲ್ಲಿದ್ರು ಯಾವರಾಯನ ಕಾಲ ಬಲತಕಾರು ಇಂಗುಷ್ಟದಿದ್ದು ಪುಗ್ದನ ಪಂಚಿರಿತ್ತು ಹಿರಿಯಾಕಲ ಕಾಲುಡು ನಿಖಲೆಗೆ ಕೊಡಿತುಂಡು ಅಂಚಿನ ಪಜ್ಜಿ ಪಡಾಲ ಮಾಡಿದ್ರು ನಮ್ಮದು ಅಗಿಲ್ ತಮ್ಮನ ಹಿರಿಯಾಕಲ ಕಾಲುಡು ಕೊಡ್ತೀರು ಅಂಚ ಅದಿಪ್ರಾಗ ಯೋಗದ ಪಾಲು ದೇವೇರಿ ತೈ ಕೊರಿಕೆ ಪ್ರಕಾರವಾದ ಮಾತಾ ಭಕ್ತಿಯರನ್ನು ಸೇರಿದು ಈ ಮನುಡು ವಿಚಿರಂಬರನ ಸೇವೆ ಒಲಕೊಂಡು ಬರ್ತಾನೆ ಚಿತ್ರ ಕೊರ್ನ ಚಿತ್ರ ಕೊಡ್ತು ಇದಕ್ಕೆ ತೂಪನ ಯೋಗದ ಕೊರ್ನ ಚಿತ್ರ ಮಾಯೋಳಿಕ್ಕರು ಅದ ಅಂಚ ಅದಿಪ್ರಾಗ ನಿನ್ನ ಸತ್ತು ಭಕ್ತಿರಲ್ಲ ಅಂಚೆರನ್ನ ಮಲ್ಯ ಕುಟುಂಬಿರಲ್ಲ ಅಂಚೆರನ್ನ ಪೂಜಾರ್ನಾಕಲ ಕುಟುಂಬಿರಲ್ಲ ಚಡಿಕ ಬಯಕತನ ಸಂಸಾರ ಕಲತ್ತು ಅದ ಅಂಚಾದಿಪನಗ ಇಡೀಲ ಸಹಾಯದ ಗಂಧ ಕೊರಲ ದೈವನ ಪರಮನ ಉಡಾಲ್ದ ಭಕ್ತಿ ಅಂಚಾದಿಪನಗ ಪೂರಗಟ್ಟ ಪೂರ ಮರ್ಯಾದೆ ಯಾನಾದಿ ವೇಲಕುನ ಬರದು ಧರ್ಮ ಬಗೆರವಾದ ಎನ್ನ ತಂಗಡಿ ಅಂಚನೆ ಧರ್ಮದ ನುಡಿ ಇರುವೆರ ಸಂತೆಯಲು ಈ ಮರಡು ಕರೆಯರವುಳ್ಳ ಅವಾಗ ಪೂರಗಟ್ಟ ಪೂರ ಮರ್ಯಾದೆ ಚಡಿಕಿ ಗಂಧದಿಪ್ಪ ರಾಜ್ಯ ನೀರುವುದು ತುಳುನಾಡಿನಲ್ಲಿ ತಮ್ಮ ಕಾಣಿಕದ ಮೂಲಕ ಭಕ್ತಗಣವನ್ನ ಸಲಹುತ್ತಿರುವ ಉಳ್ಳಾಕುಲು ಮೈಸಂದಾಯ ಶ್ರೀ ಸತ್ಯದೇವತೆ ಕಲ್ಕುಟ ಕಲ್ಲುಟ್ಟಿ ದೈವಗಳ ನೇಮೋತ್ಸವವನ್ನ ನೋಡಲು ಊರ ಪರವೂರ ನೂರಾರು ಭಕ್ತರು ಆಗಮಿಸಿದ್ರು. ದೈವಗಳ ನೇಮೋತ್ಸವವನ್ನ ಕಣ್ತುಂಬಿಕೊಂಡು ತಮ್ಮ ಇಷ್ಟಾರ್ಥವನ್ನ ಬೇಡಿಕೊಂಡು ಪುನೀತರಾದ್ರು. ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ. ನೋಡ್ತಾ ಇರಿ ಕಹಳೆ ನ್ಯೂಸ್. ಇದು ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.